ಯಶಸ್ಸಿನಲ್ಲಿ ಮೆಸ್ಕಾಂ ಹೊಸ್ಮಾರು ಇಲಾಖೆಯ ಪಾತ್ರ ಸೂರ್ಯಶ್ರೀ ಕೂಡ ಪ್ರಾಮುಖ್ಯವಾದದ್ದು. ಹೊಸ್ಮಾರು ಸೂರ್ಯಶ್ರೀ. ಸದಾಶಿವ ಶೆಟ್ಟರ್ನ ನಾಯರದ ಮಲ್ಲ ಸಹಕಾರ ಜತ್ತಿಯರ್ಲು. ಕೊಡುತ್ತಿರುವಂತಹ ಮೆಸ್ಕಾಂ ಹೊಸ್ಮಾರ್ ಇಲಾಖೆಯ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಮೆಸ್ಕಾಂ ಇಲಾಖೆಯ ಹನ್ನೊಂದು ಅಧಿಕಾರಿಗಳು ತೊಂಬತ್ತೆರಡು. ಸಿಬ್ಬಂದಿಗಳು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ದರ್ಲು. ಹೊಸ್ಮಾರ್ ಸೂರ್ಯಶ್ರೀ, ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಹೊಸ್ಮಾರು ಸೂರ್ಯಶ್ರೀ 11.82. ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ಭಜನೆ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ದರ್ಲು. ನಾರ್ಯ ನಡಿಗುತ್ತು ನಡಿಗುತ್ತು ವಿಜೇಶ್ ಎ. ವೇಣುಗೋಪಾಲ್ ನಾಯ್ಕರ್ನ ಎ. ನಾರ್ಯ ನಡಿಗುತ್ತು ಎ 11.91. ಪುಣ್ಕದಡಿ ಶಶಿಕಲಾ ವಿಠಲ ಭಂಡಾರನ ನಾಯರದ ಮಲ್ಲ ಚಾನ್ಸ್ದರ್ಲು. ಮೆಸ್ಕಾಂ ಮುಡಿಪು ವಲಯದ ಜಯತುಲನಾಥ್ ಎಇ ಕಕ್ಕೆ ಪದವ ಪುಣ್ಕದಡಿ. ಶಿವಪ್ರಸಾದ್ ಅವರ ಪುಣ್ಕೆದಡಿ. ವೇದಿಕೆ ಬರಮಾಡಿಕೊಳ್ತೇವೆ. ಕಾರ್ಯಪಾಲಕ, ಸಹಾಯಕ ಕಾರ್ಯಪಾಲಕ ಅಭಿಯಂತರರು ಈತ ಮೆಸ್ಕಾಂ ಬರ್ತನಾ? ಶಿವಪ್ರಸಾದ್. 12.50 ನಮ್ಮ ಕನ್ನಡದ ಯಶಸ್ಸಿನ ನಾವರಿದ್ದ ಎಲ್ಲಿ ವಿಭಾಗ ಕೊಂಡಾಣ ನಡುಕುಮೇರ್ ಸೋಮನತ್ತ ಪ್ರಸನ್ನ ಗುರುವ ವೇದಾಂಚರ್ನ ನಾರದ ಮಲ್ಲ ಚಾನ್ಸ್ದರ್ಲು. ಕೊಂಡಾಣ ಚಾನ್ಸ್ಲರ್ಲು ಕೊಂಡಾಣ ನಡುಕುಮೇರ್ ನಡುಕುಮೇರು ಸೋಮನಾಥ 12.62. ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ನಾರದ ಮಲ್ಲ ಚಾನ್ಸ್ದರ್ಲು. ಗಂಟೆ ಆಯ್ತು. ಬೆಳ್ಳಾರೆ ಒಂದು ಗಂಟೆ ಅಲ್ಲ 10 ನಿಮಿಷ ಅಂಡ್ ನಿಗಲ ಹೆಚ್ಚು ಕಮ್ಮಿ 2 ಗಂಟೆದ ಪುರ್ಸೊತ್ತು ಉಂಡಣ್ಣ. 2 ಗಂಟೆ ಬೆಳ್ಳಾರೆ ಕುಂಟು ಪೋಣಿ ಗೊತ್ತು. 12.53. ಪಜೀರು ಪಾನೆಲ್ಲ ಕೆಳಗಿನ ಮನೆ ಅಬುಬಕ್ಕರ್ ಬೇರನಲ್ಲ. ಬಂಡೋಳ ಮನೆಹಳ್ಳ ಎಂ ಕೊರಗಪ್ಪ ಬಂಗೇರನ ನಾರದ ಮಲ್ಲ ಚಾನ್ಸ್ದರ್ಲು. ಅನಂತಾಡಿ ಬಂಟ್ವಾಳ ಬಂಟ್ವಾಳ ಮಣಿಹಳ್ಳ ಎಂ ಕೊರಗಪ್ಪ ಬಂಗೇರನ ಬಂಟ್ವಾಳ ಮಣಿಹಳ್ಳ 18.77. 12.77. ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜೆ ಕುಡಿಯಲು ಗೊತ್ತು ನಾರಾಯಣ ಪೂಜಾರನ ನಾರದ ಮಲ್ಲ ಚಾನ್ಸ್ದರ್ಲು. ಕಲ್ಲೇರು ಪಂಜಿಕಲ್ಲು ಗುತ್ತು ನಾರಾಯಣ ಪೂಜಾರನ 12.07. ಕೆಳಗಿನ ಮನೆ ಕೃತೇಶ್ ಅಣ್ಣೆ ಪೂಜಾರನ ರಡ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ದರ್ಲು. ಮರೋಡಿ ಕೆಳಗಿನ ಮನೆ ಬಿ ಕೃತೇಶ್ ಅಣ್ಣಿ ಪೂಜಾರನ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಬಿ ಪೆಟ್ಟು ಮಿತ್ತು ಬೈಬೇಕಜ್ಜಿ ಮಿತ್ತು ಬಾಕ ಹಾಕರಜ್ಜಿ ಹಾಕರಜ್ಜಿ ಹಾಕಿದಾರೆ ಯಾರೊಂಜಿ ಪೆಟ್ಟು. ಹಾಕ್ಯಾರ? ಹಾಕಿದ್ದೀರಾ ಹಾಕಿದ್ದೀರಾ. ಆ, ಸಮಯ ಕಡಬ ಸಮಯ 12.06. ತುಷಾರ್ ಮಾರಪ್ಪ ಭಂಡಾರನ ಒಂದನೇ ನಂಬರ್ ಕೌಡೂರು ಬೀಡು ಕೇರಳದಾಗಲಿ ಕೇರಳದಾಗಲಿ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಎ ಎ ಕೌಡೂರು ಬೀಡು ಎ ಅಲ್ಪ ಉತ್ತಿರ ಉತ್ತಿರತ ಅಡ್ಡ ಉತ್ತಿರತ ಮಾತ್ರ ಅಂದ್ ಲಾಯ್ಕ್ ಒತ್ತದೆ ರೆಡ್ಡೆ ಕೆಲಸ ಮಾಡ್ತಾರೆ. ಸಮಯ 12.23. ನಂಬರ್ದ ನಾರದ ಮಲ್ಲ ಚಾನ್ಸ್ದರ್ಲು. ಶಾಲಾ ಮಾಣಿ ನವದೆಹಲಿ ಅವರಿಗೆ ಎ. ಗೌರವವನ್ನು ಸಲ್ಲಿಸಲಿಕ್ಕಿದ್ದಾರೆ ನಮ್ಮ ನರೇಗಾ ಮಾಣಿ. ಕುಂಬಳಸು ಸಮಿತಿಯ ಅಧ್ಯಕ್ಷರು ನಾಗರಾಜ್ ಶೆಟ್ಟರ್ ಎ ಕಬ್ಬಣದ ಮಾಣಿ ನೇತೃತ್ವ ಎ ವಹಿಸುತ್ತಿರುವಂತಹ ಹನ್ನೊಂದು ಪ್ರಶಾಂತ್ ಕಾಜಬ್ರವರು 75. ಇರಾ ಯುವಕ ಮಂಡಲದ ನಾರದ ಮಲ್ಲ ಚಾನ್ಸ್ದರ್ಲು. ಇರಾ ಯುವಕ ಮಂಡಲ ನಾವೆರ್ದ ಮಲ್ಲ ಚಾನ್ಸ್ ಬರಿಕೆ ನಾವೆರ್ದ ಎಲ್ಲಿ ಹಾಕಲ್ಲ ಸಾಲು ಮೂರು ಇರಾ ಸಾಲು. ಯುವಕ ಮಂಡಲದ ಇರಾ ನಾಯಕರ ಯುವಕ ಮಲ್ಲ ಮಂಡಲದಲ್ಲಿ ಚಾನ್ಸ್ದರ್ಲು. ಇರಾ ಯುವಕ ಮಂಡಲ 12.59. ನಾವೆರ್ದ ಕೌಡೂರು ಎಲ್ಲಿ- ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ರಡ ನಂಬರ್ದ ನಾರದ ಮಲ್ಲ ಚಾನ್ಸ್ದರ್ಲು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಬಿ ಕೌಡೂರು ಬಿ 12.17. ಅಜೀತ ಪಂಜದ ಗೊತ್ತು ಪ್ರವೀಣ್ ಆಳ್ವೇರ್ನ ರಡ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ದರ್ಲು. ಪ್ರವೀಣ್ ಆಳ್ವರ್ನ ಸಜೀಪ ಪಂಜದ ಗುತ್ತು ಪ್ರವೀಣ್ ಆಳ್ವರ್ನ ಎ ಬಿ ಬಿಯ ಬಿ ಸಜೀಪ ಪಂಜದ ಗುತ್ತು 11.86. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ನಾರದ ಮಲ್ಲ ಚಾನ್ಸ್ದರ್ಲು. ಅನಂತಾಡಿ ಗಣೇಶ ನಾರಾಯಣ ಆಚಾರ್ಯನ ಅನಂತಾಡಿ ಮಿತ್ತು ಬೈಬೇಕಜ್ಜಿ ಹಾಕಿದ್ಯಾರ ಹಾಕಿದ್ಯಾರ 13.14. ಮಾಣಿ ನಾಗರಾಜ್ ಶೆಟ್ಟರ್ನ ರಡ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ದರ್ಲು. ಮಾಣಿ ಮಾಣಿ ಬಿ ಮಾಣಿ ನಾಗರಾಜ್ ಶೆಟ್ಟನ ಮಾಣಿ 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 12.92. ರೋಹಿತ್ ಹೆಗ್ಡರ್ನ ಒಂಜನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಎರ್ಮಾಳ್, ಎರ್ಮಾಳ್. ರೋಹಿತ್ ಹೆಗ್ಡರ್ನ ಎ. ಎರ್ಮಾಳ್ ಎ, ಎರ್ಮಾಳ್. 11.91. ಆರ್ಯ ನಡಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ರಡ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಕುಶಕರಡು ಬರ್ನಪ್ಪನ ನಾರ್ಯ ನಡಿಗೊತ್ತು ಬಿ. ನಾರ್ಯ ನಡಿಗುತ್ತು ಬ್ರಿಜೇಶ್ ವೇಣುಗೋಪಾಲ್ ನಾಯ್ಕ, ನಾರ್ಯ ನಡಿಗುತ್ತು. ಮಿತ್ತು ಪಕ್ಕ ಪೆಟ್ಟಿಜ್ಜಿ ಒಂಜಿ ಆಚಾರ ಅಂಚಾಣ್ಲೇರು. 13 13, 3 13. ಇರಾ ಸೂತ್ರ ಬೈಲ್ ಅನಿಲ್ ಚಂದಪ್ಪ ಪೂಜಾರಡ ಒಂಜನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಇರಾ ಸೂತ್ರ ಬೈಲ್ ಅನಿಲ್ ಚಂದಪ್ಪ ಪೂಜಾರನ ಎ. ಎ ಅಂಚ. ಪುತ್ತೂರು ಕಂಬಳದ ವ್ಯವಸ್ಥಾಪನಾ ಸಮಿತಿಯ 12. ಸದಸ್ಯರಾದಂತಹ 03. ಎರ್ಮಾಳ್, ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಬಿ ಎರ್ಮಾಳ್. ಕುಟುಂಬ ಸಮೇತ ಬಂದು ಈ ರೋಹಿತ್ ಕಂಬಳವನ್ನ ಹೆಗ್ಡೆರ್ನ ವೀಕ್ಷಿಸ್ತಾ ಇದ್ದಾರೆ. ನಮ್ಮೊಂದಿಗೆ ಯಾವಾಗಲೂ ಕೂಡ ಇರ್ತಾರೆ. ಎರ್ಮಾಳ್ ಬಿ. ನಿತೇಶ್ ಅವರಿಗೆ ಪೆಟ್ಟು ಪೆಟ್ಟಿಜ್ಜಿ. ಪ್ರಶಾಂತ್ ಕಾಜವರವರು ಅವರನ್ನು ಗೌರವಿಸ್ತಾ ಇದ್ದಾರೆ. 12.61. ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಗೋಳದ ಗುತ್ತು ಎ. ಕರಿಣ ಕಮಲದ ಒಂಜನೇ ಬಹುಮಾನದ ತೀರ್ಪಡಿನರ್ಲು ಬೋಳದ ಗೊತ್ತು ಎ. ಕರಿನ ಕಂಬಳದ ಒಂಜನೇ ಮೇಡಲ್ದ ಗೌರವ. ಪೆಟ್ಟಿಲ್ಲ, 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 ಪೆಟ್ಟಿಲ್ಲ. 11.87. ಬಾಬು ತನಿಯಪ್ಪ ಗೌಡ್ರನ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಸಂಘದ ಅಧ್ಯಕ್ಷರು ಕಕ್ಕೆ ನಮ್ಮನ್ನ ಬರವು ಸತ್ಕರಿಸಿದ ಅವರಿಗೆ ಆತ್ಮೀಯವಾದ ಬೆಂಗಾಲ್. ಸ್ವಾಗತ. ಕರಿಣ ಕಮಲದ ಎರಡನೇ ಬಹುಮಾನದ ಬಾಬು ತೀರ್ಪಡಿನ ತನಿಯಪ್ಪ ಗೌಡರನ್ನ ಕರಿನ ಕಂಬಳದ ಎರಡನೇ ಬಹುಮಾನದ ಕಕ್ಕೆ ಪದ. ಓ, 11 ಅದೇ ನಮ್ಮೊಂದಿಗೆ 70 ಅಣ್ಣ. ಸನ್ಮಾನ್ಯ ಚಂದ್ರರಾಜ್ ಶೆಟ್ಟಿ. ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಬೋಳದ ಗೊತ್ತು, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೇರ್ಲು. ಲವಕರಟ ಬೋಡ ನಿಪ್ಪಣ. ಬೋಳದ ಗೊತ್ತು, ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಬಿ. 12.57. ಅವರು ಅಲ್ಪ ತೂಲೆ ಎದುರದ ಪರಿಸ್ಥಿತಿ ಚಂಪಾಟ್ ಇತ್ತು. ಹೋಟೆಲ್ ದೇರಳಕಟ್ಟೆ ಇದರ ಮಾಲೀಕರು. ಬಂಟ್ವಾಳ. ಹಾ, 78. ಚಂದ್ರರಾಜ್ ಬಂಟ್ವಾಳ ಶೆಟ್ಟಿ ಅವರನ್ನು ಕಾರಂಬರೆ ಕೂಡ ಅರುಣ್ ಕುಮಾರ್ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಬಂಟ್ವಾಳ ಅವರ ಉಪಸ್ಥಿತಿಯನ್ನ ಕಾರಂಬಡ ಅರುಣ್ ಗೌರವಿಸಿಕೊಂಡಿದ್ದಾರೆ. ಕುಮಾರ್. ಸನ್ಮಾನ್ಯ ಪ್ರಶಾಂತ್ ಕಾಜವರವರು ಅವರನ್ನು ಬಂಟ್ವಾಳ ಗೌರವಿಸ್ತಾ ಇದ್ದಾರೆ. ಕಾರಂಬಡ ಚಂದ್ರಹಾಸ್ ಶೆಟ್ಟಿ ಅವರನ್ನು ಹಾಗೂ 14 12. ರವೀಂದ್ರ.